ಹಾಯ್ ಹಲೋ ನಮಸ್ಕಾರ ಪ್ರಿವಿ ವ್ಲಾಗ್ಸ್ಗೆ ಸ್ವಾಗತ. ಸೊ ಇನಿ ಮಂಡದ ರೂಟೀನ್ ಎಂಚೋಪುನೊಂದು ಯಾನಿಕ್ಕಿಲ್ಡ ಇನಿ ಶೇರ್ ಮಂತೊಂದುಲ್ಲೆ. ಸೊ ಇತ್ತೆ ಕಾಂಡೆ ಬಾಲೆನ್ ಸ್ಕೂಲು ಕಡಪದ ಅಂಡು ಅವೊಂಜಿ ಮಲ್ಲ ಕತೆ ಆಪುಂಡು ಇಂಕ್ ಕಾಂಡೆ ಅಲ್ಲಿನ ಕಡಪವನೇ. ಸೊ ಅಲ್ಲಿನ ಕಡಪದ ಅಂಡು ಕುಂಟಿತ್ತಂಡು ಅವೇನು ವಾಶ್ ಮಂತದ್ದು ಮಿತ ಜಿಡ್ದಾಂಡು ನಾನು ಇತ್ತೆ ಪಿದಾಡ್ತೀನಿ ಜಿಮ್ಗೆ. ಸೊ ಒಂಜರ ಗಂಟೆ ವರ್ಕೌಟ್ ಮಂತದ್ದು ಬೊಕ್ಕ ರಿಟರ್ನ್ ಬರ್ಪುನ ಇತ್ತೆ ಪೋಯ್ನಮ್ಮ ಬಲೆ ನಮ್ಮ ಇತ್ತೆ ಜಿಮ್ಗೆ. ಸೊ ಗಂಟೆ ವರ್ಂಬಾಂಡ್ ಸೊ ಬಚ್ಚಿಡ್ಕೊಂಡು ಚೂರು ವರ್ಕೌಟ್ ಮಂತದ್ದು ಅಂತ ಪಿರಳ ಮಸ್ತ್ ಉಂಡು ಮಂತಾರೆ. ಜಿಮ್ ಅದು ಬರೋದಿಲ್ಲ ಇನ್ನು ಹರ್ಷಿತನ ಗಾಡಿ ಹಿಡ್ಬೋಯ್ನಿ ಅಂಚದು ಅಲ್ಪ ಪೋಯ್ರು ಎಂತ ವಾಕ್ ಪೋಂದು ಇಲ್ಲಕ್ಕೆ. ಸೊ ಜಿಮ್ ಅಂಡ್ 2 hours ವರ್ಕೌಟ್ ಅಂತ ನಾನು ತಿಲ್ಲಗೆ ಪೋದು ಚೂರ್ದ ದಾಂಡ್ಲ ಬೇಲೆ ತಂದ ಮಂತದ್ದು ಬೊಕೊಂಜಿ ಬಯಕೆಗೆ ಪೋಯರುಂಡು ಅಡೆ ಪೋಡು ಮತ್ತೆ ರೆಡಿ ಆದಾಂಡು ಬಯಕೆಗೆ ಪೋಯರ ಪಿದಾಡ್ನಿ. ಸಿಂಪಲ್ ಅದೊಂದು ಸಲ್ವರ್ಲ ಒಂಚ ಪಿದಾಡ್ತೆ ನಾನಿತ್ತೆ ಪೂಪುನ್ ಮಂಗಲ್ದೇವಿ ಸ್ವಲ್ಪ ಬಯಕೆ ಪಿದಾಡೋಡು ತೂಪುನ್ ಕಾರ್ ಪೂಡ 2 wheeler ಪೂಡ ಅಂದು ಗೊತ್ತಾಗ್ತದೆ. 2 wheeler ಪೋಯಿ ದಯಪಂಡ ಒಂಚೂರು ಮಾರ್ಕೆಟ್ ರೋಡ್ ಮಾತ ಪೋದು ಫ್ರೂಟ್ಸ್ ಮಾತ ಕರಾವಣು ಅಲ್ಪ ಕಾರ್ ಪಾರ್ಕಿಂಗ್ ಮನ್ಪೆಲ್ಲ ಜಾಗ ಉಪ್ಪುಜಿ ಅಂಚದ 2 wheeler ಪೋಯಿ ದೊಂಬು ಉದಾಸೀನ 2 wheeler ಪೋಯಿ ನೆಕ್ಸ್ಟ್ ಬರ್ತೀನಿ ಮಾರ್ಕೆಟ್ ರೋಡ್ಗೆ. ಆರು ಬೆಲೆ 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 ಪೋಪು ಹಲೋ ಹಾಯ್ ಅದು ಸಹ ಕೋನೆ ಬರಲ್ವಾ ಕೇಳಗೆ ಅಲ್ವಿ ಎಡೆ ಇಜ್ಜೆ ಎನ್ನಾರು ಸೈಕಲ್ ಬೋಡಂದಿಲ್ಲ ಇಂಕೊಲ್ಲಿ ಆಪಲ್ಲಿ ಶಟಲ್ ಗೊಬ್ಬ ಇನಿ ಆಕುಲು ಇಜ್ಜೀರ ಅಂಚದು ಮುರಿಯಲ್ ಪಾಡ್ಯಲ್ ಹಾಂ ಅಂಚಾಕುಲೆಲ್ಲ ಇಜ್ಜೇರು ಗೊಬ್ಬರ ಅದಕ್ಕೆ ಜಸ್ಟ್ ಒಂಚೂರು ವಾಕ್ ಮಂತ್ ವರ್ಕ ಯಾವನು ಮಾರ್ನಿಂಗ್ 2 hours ವರ್ಕೌಟ್ ಮಂತ್ಪೋತೆ ಅಂಡ್ ಇನ್ನೊಂಚೂರು ಬಯಕೆ ಪೋದಿತ್ತು ಒಂಚೂರು ಹೆವಿ ಅಂಡ್ ತಿಂದೇನ ಒಂಚೂರು ವಾಕ್ ಮಾತ್ರ ಸರಿ ಹಾಕೊಂಡು
ಅಂಚ ಬರ್ರ ಬಲ್ಲಿ dictation notes. ಸೊ ಇತ್ತೇನ ವರ್ಕ್ ಸ್ಟಾರ್ಟ್ ಆಡು ಗಂಟೆ ಆಜರ ಆತಂಡು ಐತ ಮಿಡಲ್ಡ್ ತುಯರತ ಏನ ಬರ್ತದ ಗಡಿ ಗಡಿ ಅಲ್ಲ ಹೋಮ್ ವರ್ಕ್ದ ಮಾತ ಕಂಪ್ಲೇಂಟ್ಸ್ ಬೊಕ್ಕ ಡೌಟ್ಸ್ ಮಾತ ಕೇನೊಂದು ಅಲ್ಲ ಇದು ಈ ದಿನದ ಬ್ಲಾಗ್ ಅಂಚೆನೆ ಬೊಕ್ಕದಾದ ಪಂಡ ಬೆಡ್ಡಿಡು ಕುಂಟು ರಾಶಿ ಬೂರ್ದೊಂದು ಪಂಡ ಮಿತ್ತ ಆಜಿರ್ದಿನ ಕುಂಟು ಕನ್ನದಿತ್ತೇನೆ ನವಿಲ್ಲ ಸೆಟ್ ಮಾಡ್ತಿದ್ದೀವೋಡು ಐತ ಮಿಡಲ್ಡ್ 6 ವನಸ್ ಪಾವಡೋಡು ಐ ಬೊಕ್ಕಲ ಎಂಚೆ ಪಾವಡು ಇದು ಒಂಜಿ ಎನ್ನ ಕಾಂಡಿಡೇಟ್ ಬಯ್ಯ ಮುಟ್ಟದ ಒಂಜಿ ಇಂಚೊಪ್ಪು ನನ್ನ ಪ್ರೊಸೆಸ್ ಐತೆ ಮಿಡಲ್ಡ್ ಒಂಚೂರು ಜೆಪ್ಪೊಡು ದಪ್ಪ ನನ್ನ ವರ್ಕ್ ನೈಟ್ ಅದು ಉಪ್ಪುನಿ ಅಂಚೆ ಅದು ಮಧ್ಯಾಹ್ನ ಮತ್ತು ಒಂಚೂರು ಜೆಪ್ಪೊಡು ಆಪುನಿ ನನ್ನ ರಾತ್ರಿ ವರ್ಕ್ ಮಾಡ್ತಾರೆ ಬಂಗ ಆಪುನಿ ಅಂಚ ಸೊ ನಾನಂದರು ಅಂಚ ಇದು ಎನ್ನ ಈ ದಿನದ ಬ್ಲಾಗ್ ಈ ಬ್ಲಾಗ್ ನಾನು ಎಡೆಗೆ ಮುಗಿತಂದಿಲ್ಲ ನಾನು ನೆಕ್ಸ್ಟ್ ಬ್ಲಾಗ್ ಅಟ್ಟ ಟಾಟಾ ಟಾಟಕ್ಕೆ ಬಾಯ್ ಬಾಯ್.